ಚಾಲನೆ ಕುರಿತು ಒಟ್ಟು ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮಲ್ಪೆರೆ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಗುರ್ಕಾರರಾಯನ ಶ್ರೀ ಸುರೇಶ್ ಚೌಟ ಕಕ್ಕಿಮಜ ಅರೇನು ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊರುವುದಿಲ್ಲ. ದಯಮಲ್ತದು ಶ್ರೀ ಸುರೇಶ್ ಚೌಟ ಆರ್ ವೇದಿಕೆಗೆ ಬರ್ತದೆ ಈ ದೀಪ ಪ್ರಜ್ವಲನ ಕೈ ಸೇರವಡು. ಅಂಚನೆ ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥೆಯ ನಿರ್ದೇಶಕರಾಯ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ಲ ದಯಮಂತದ ವೇದಿಕೆಗೆ ಬರಡೊಂದು ಕೋರಿಕೆ. ಎಂಗಲ ಸೇವಾ ಪ್ರತಿಷ್ಠಾನದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಶ್ರೀ ದಿನೇಶ್ ಕಟ್ಟಿ ಗುತ್ತಾರ್ ಆರ್ಲ ವೇದಿಕೆಗೆ ಒತ್ತಿದ ಕೈ ಸೇರೋಡು. ಅಂಚನೆ ಪ್ರಧಾನ ಸಂಚಾಲಕರಾಯನ ಶ್ರೀ ಕೆ ಕೃಷ್ಣ ಶೆಟ್ಟಿ ತಾಮರ್, ಶ್ರೀ ರಮೇಶ್ ಕೊಲ್ಯ. Shri Krishna Shetty Tamar ಬೊಕ್ಕ ಶ್ರೀ ರಮೇಶ್ ಕೊಲ್ಯ ಮುಕುಲ ವೇದಿಕೆ ಬತ್ತದ ಈ ಮಂಡಲ ಜ್ಯೋತಿ ಪ್ರಜ್ವಲನಕ್ಕೆ ಸಹಕಾರ ಕೊಡುವುದು ವಿನಂತಿ. ಉಪಾಧ್ಯಕ್ಷರಾಯನ ಶ್ರೀ ಜಗನ್ನಾಥ್ ಸಾಲಿಯಾನ್ ಕುತ್ತಾರ್, ಶ್ರೀ ಜಗನ್ನಾಥ್ ಸಾಲಿಯಾನ್ ಕುತ್ತಾರ್ ಆರ್ನ ವೇದಿಕೆ ಬರುವುದು ಕೋರಿಕೆ. ಭಿನ್ನರಿಷ್ಟರನ್ನು ಅರ್ತಿ ಬೃತ್ತದ ವೇದಿಕೆಗೆ ಎದ್ದುಕೊಳ್ಳುವುದಿಲ್ಲ. ದಿವಂಗತ ಲೋಕಯ್ಯ ಗಟ್ಟಿ ವೇದಿಕೆ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಉದೀಪನದ ಲೇಸು ಕುಣಿತ ಭಜನದ ಮುಖೇನ ಶುಭಾರಂಭ ಒಂದುಂಡು. ಭಿನ್ನರಿಷ್ಟರು ಕೈ ಸೇರಿದೇರು, ಒಟ್ಟುಗು ಸೇವಾ ಪ್ರತಿಷ್ಠಾನದ ಪದುಕೆರ ಬತ್ತು ಕೈ ಸೇರಿದೇರು. ಇತ್ತೆ ಇಡೀ ಕುಣಿತ ಭಜನೆದ ಪೊರ್ಲು ಪೊಳಿಕೆದ ಲೇಸು ನಡಪೆರೊಪ್ಪುನಂಚಿನ ಕೇಂದ್ರ ಭಾಗೋಡು ಮಂಡಲ ಮಧ್ಯೆ ದೀತಿನಂಚಿನ ದೀಪ ಪ್ರಜ್ವಲನೆ ಮಲಪುನಂಚಿನಗಳಿಗೆ ಪವಿತ್ರವಾಯಿನಂಚಿನ ನಂದಾದೀವಿಗೆ ಬೆಳಗುನ ಮುಖೇನ ಕಾರ್ಯಕ್ರಮನು ಶುಭಾರಂಭ ಮಂತೊಂದುಲ್ಲ. ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನ ಕುತ್ತಾರು ಕ್ಷೇತ್ರದ ಈ ಪುಣ್ಯಾವಸರಟು ದೀಪ ಪ್ರಜ್ವಲನ ಮುಖೇನ ಶುಭ ಅಪುನಂಚಿನಗಳಿಗೆ ಬಂದುಳೆ. ಇಂಗಲ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಗುರುಕಾರ ರಾಯನಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲು ಉಂಬೆರ್ನ ಕೈಡ್ದು ಬೆಳಗುನಂಚಿನ ಪವಿತ್ರವಾಯಿನಂಚಿನ ಮಂಡಲ ಜ್ಯೋತಿ ಕುತ್ತಾರುದಪ್ಪೆ ರಾಜರಾಜೇಶ್ವರಿನ ವಿಘ್ನ ವಿನಾಶಕಾಯನಂಚಿನ ಸಿದ್ಧಿವಿನಾಯಕನು ಮನಸಾರೆ ಸ್ಮರಣೆ ಮಂತೊಂದು ದೀಪ ಮಧ್ಯೆ ಉಪ್ಪುನಂಚಿನ ಅಗ್ನಿದೇವರನ್ನು ವಂದನೆ ಮಂತೊಂದು ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಉದೀಪನದ ಲೇಸು ಕುಣಿತ ಭಜನೆದ ಮಂಡಲ ಜ್ಯೋತಿ ಪ್ರಜ್ವಲನ ಮುಖೇನ ಶುಭಾರಂಭ ಒಂದುಂಡು. ಭಿನ್ನರಿಷ್ಟರು ಬೊಕ್ಕ ಪ್ರತಿಷ್ಠಾನದ ಪದುಕೆರು ಕೈ ಸೇರ ಒಂದು ಪವಿತ್ರವಾಯಿನಂಚಿನ ನಂದಾದೀವಿಗೆ ನೆನು ಉಜ್ವಲನ ಮಂತೊಂದುಲ್ಲೇರು, ಪ್ರಜ್ವಲನ ಮಂತೊಂದುಲ್ಲೇರು. ವಾ ಮಂಗಳ ಗಳಿಗೆ ತೂಲೆ ಬೊಳ್ಳಿಗಿರಿತ ಮಾಡತ್ತ ಅರಸು ಮೂಜಿ ಮೊನೆತ್ತ ಸೂಲನು ಪತ್ತೊಂದು ಮೂಜಿ ಕಣ್ಣ ದೇವರಾದ ಮೆರೆಪುನಂಚಿನ ಇಸೊರ ದೇವರನ ಪುಣ್ಯದ ಶಿವರಾಯನ ಸೋಮನಾಥನ ನೆನವರಿಕೆ ಮಲ್ತೊಂದು ಅಂಜನೆ ಸ್ಥಳಟುಪ್ಪುನ ಮಹಾಗಣಪತಿನ ಅಂಜ ರಾಜರಾಜೇಶ್ವರಿಗೆ ಅಡ್ಡಬರೊಂದು ಈ ಜಾಗದ ಮನ್ನಡುಪ್ಪುನಂಚಿನ ದೈವವಾಯಿನ ಕೊರಗಜ್ಜ ಗುಳಿಗಜ್ಜಾಗ ಅಡ್ಡಬೂರೊಂದು ಇನಿತ ಈ ಲೇಸದ ಉದಿಪನನ್ನು ಮಲ್ತೊಂದುಲ್ಲ. ಬಂದುಲೆ ನಮ್ಮ ಕಾರ್ಯಕ್ರಮದ ಸುರುದ್ಧವಾದ ಕುಣಿತ ಭಜನದ ಉದ್ಘಾಟನಾ ಕಾರ್ಯಕ್ರಮನು ದೀಪ ಪ್ರಜ್ವಲನ ಮೂಲಕ ನಮ್ಮ ಮಲ್ತ ಈ ದೀಪ ಇಂಚ ಪೊತ್ತುನ ಅಂಜನೆ ನಮ್ಮ ಕಾರ್ಯಕ್ರಮಲ ಭಾರಿ ಎಡ್ಡೆ ರೀತಿಲಿ ನಡತದೆ. ಜನಕಲ ಇಂಚಿನ ಕಾರ್ಯಕ್ರಮ ಆತಜಿಗೆ ಪುನಃ ಒಂಜಿ ಹೆಗ್ಗಳಿಕೆದ ಪಾತ್ರನು ತಿಕ್ಕುಲೆಕ್ಕ ಮಾತೇರ್ಲ ನಮ್ಮನಂಚಿನ ದೇವದೇವನಕಲು ಹನುಮಂತ ಕೊರಡೊಂದು ಪಣದ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಕಾರ್ಯಕ್ರಮವನ್ನು ಆರಂಭ ಮಲ್ವ. ಬರಿ ಮೋಕೆದ ಪಾತೆರ ಒಂಜಿ ಕೀರ್ತಿ ಶಾಶ್ವತವಾದ ಉರಿಯಡು ಇಂಚಿನೊಂಜಿ ಕಾರ್ಯಕ್ರಮ ಕುತ್ತಾರದ ಭಾಗಡ ಆತಿನೇಜಿಗೆ ಪನ್ಪುನಂಚಿನ ಒಂಜಿ ನಾ ಭೂತೋ ಪನ್ಪುನಂಚಿನ ಕೀರ್ತಿನು ಉಂಡು ಮಲ್ಪೊಡು ಪನ್ಪುನ ಉದ್ದೇಶನು ಪಂಡದು ಕಾರ್ಯಕ್ರಮ ನಿಡ್ಡೆಪುನು ಬಾಮಿನಂಚಿನ ನಮ್ಮ ಗುರುಕಾರರೈನ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಅರೆಗೊರ ತಾಟಿ ಬುಟ್ಟುದು ಸೊಲ್ಮೆಲೇನು ಕುರುಕ. ನನ್ನ ತುಮುಗು ಭಾರತೀಯ ಜನತಾ ಪಕ್ಷದ ಮುಖಂಡರು ದೇರಳಕಟ್ಟೆದ ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥೆದ ನಿರ್ದೇಶಕರಾಯನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರಡ್ದು ನಾನು ಅಮೃತ ನುಡಿಕೊಳು. ನಮ್ಮ ನಮ್ಮನ ಮಾತ ದೇವದೇವನ ಮನಸ್ಸು ಸ್ಮರಣೆ ಮಂತೊಂದು ಸ್ಥಳ ಸಾನ್ನಿಧ್ಯದ ಆರಾಧ್ಯ ದೇವರನ ಮನಸ್ಸದೇ ಸ್ಮರಣೆ ಮಂತೊಂದು ಮಾತ ಸೇರ್ದಿನ ಗುರಿಯಾಗ್ಲಿಗೆ ಗೌರವಪೂರ್ಣ ನಮನ್ನು ಸಲ್ಲಿಸುವ ಒಂದು ವೇದಿಕೆ ದುಂಬುಪುನ ಮಾತೆರೆಗ್ಲ ವಂದನೆ ಸಲ್ಲಿಸುವ ಒಂದು ಒಂದು ಎಡ್ಡೆ ತಿನಟ್ ಶುಭ ಮುಹೂರ್ತಡು ಒಂದು ವೇದಿಕೆದ ನಡಪುನಂಚಿನ ಕಾರ್ಯಕ್ರಮದ ಉದ್ಘಾಟನೆ ಆತಂಡು. ನಮ್ಮ ದಿವಂಗತ ಲೋಕಾಯಗಟ್ಟಿಯಲ್ನ ಈ ಒಂಜಿ ವೇದಿಕೆ ಭಾಳ ಅರ್ಥಪೂರ್ಣವಾಯಿನಂಚಿನ ಪುದರ್ಲ ದೀತಿನಂಚಿನ ವೇದಿಕೆ. ನಮ್ಮ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನ ಇನಿ ಅಧಿಕೃತವಾದ ಸಮಾಜಕ್ಕೆ ಆ ಲೋಕಾರ್ಪಣೆ ಆಪುನಂಚಿನ ಈ ಸುಸಂದರ್ಭ ಮಾಸ್ತ ಪದಾಧಿಕಾರಿನಕಲ್ನ ಮಾತ ಒಂಜಿ ಶ್ರಮ ಇಡೀ ನಮ್ಮ ಹಿಂದೂ ಸಮಾಜನ ಒಟ್ಟು ಮನ್ಪುನಲ್ಪ ಈ ನಮ್ಮ ಹಿಂದೂ ಸೇವಾ ಪ್ರತಿಷ್ಠಾನ ಎಡ್ಡೆ ಕೆಲಸ ಕಾರ್ಯನ ಮನ್ಪಡು ಐತ ಒಟ್ಟಿಗೆ ಇಡೀ ಹಿಂದೂ ಸಮಾಜದ ತಾದ ಏಳಿಗೆ ಉಂಡ ಅತುಂದ ಹಿಂದೂ ಸಮಾಜದ ಏರೋ ಒಂಜಿ ಕುಟುಂಬ ಆದಿಪ್ಪು ವ್ಯಕ್ತಿ ಆದಿಪ್ಪು ಏರೆಗ್ಲ ಈ ಒಂಜಿ ಹಿಂದೂ ಸನಾತನ ಹಿಂದೂ ಸೇವಾ ಪ್ರತಿಷ್ಠಾನ ನಡೆದು ಪೂರ್ತಿ ಐನಂಚಿನ ಒಂಜಿ ಎಡ್ಡೆ ಅಕ್ಲೆಗ್ ಸಹಕಾರ ತಿಕ್ಕುನಂಚಿನ ಕೆಲಸ ಕಾರ್ಯ ಈ ಒಂಜಿ ಪ್ರತಿಷ್ಠಾನ ನಡೆದ ಆವಡು ಎಂದು ಪಣ್ಣೊಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಾತ ದೇವ ದೇವರನ ಆಶೀರ್ವಾದ ಇತದು ಈ ಒಂಜಿ ಸಂಘಟನೆ ಎಡ್ಡೆ ರೀತಿಯಡು ಒಂಜಿ ಮಾದರಿಯಾದ ಈ ಭಾಗಡು ಅವು ಅಭಿವೃದ್ಧಿ ಆವಡು ಒಂದು ಸಂದರ್ಭ ಪಣೊಂದು ನಮಲ ಈ ಒಂಜಿ ಹಿಂದೂ ಸೇವಾ ಪ್ರತಿಷ್ಠಾನದ ಸದಸ್ಯಾದ ಐಕ್ ಸಹಕಾರ ಕೊರ್ಪುನ ಒಂಜಿ ಪಾತ್ರನ ಪಣೊಂದು ಮಾತೆಲ್ಲ ಒಟ್ಟಾದ ಒಂಜಪ್ಪ ಜೋಕುಲು ಬಂಬಿನ ರೀತಿಡು ಈ ಒಂಜಿ ಕೆಲಸ ಕಾರ್ಯಕ್ಕೆ ಒಡ್ಡುಗ ಅಂದು ಪಣೊಂದು ಎಂಕಲ ಮುಲ್ಪ ಅವಕಾಶ ಮತ್ತು ಮಂತ್ಕೋನೆ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸೋ ನನ್ನ ಪಾತ್ರ ಅಂತವೆ. ಇಂದು ಶುಭ ಲಕ್ಷಣ ಹಿಂದುತ್ವದ ಏತೋ ಕಾರ್ಯಕ್ರಮ ಓಲೋ ಸಾಧಿತ ಪುಂಡದಾನ್ನು ಓಲೋ ಡಿ ಜೆ ಪಾಶ್ಚಾತ್ಯ ಪನ್ಪುನಂಚಿನ ಮರಳುಗು ಬೂರೊಂದುಂಡೋ ಒಂದು ಪುನಃ ಸಮಯಡು ಅವು ಪೂರ ಪರಿವರ್ತನೆ ಆದ ಶೋಭಾಯಾತ್ರೆಗೆ ನಿಜ ಅರ್ಥದ ಶೋಭೆ ಬರೆಯರ್ಲ ಕಾರ್ಯಕ್ರಮ ಸಾಂಪ್ರದಾಯಿಕತೆದ ಚೌಕಟ್ಟು ನಡಪೆರ್ಲ ಮುಖ್ಯ ಪ್ರೇರಣೆ ಕೊಡ್ತೀನಿ ಅವು ಕುಣಿತ ಭಜನೆ. ಕುಣಿತ ಭಜನೆ ಇತ್ತೆ ಜೋಕುಲು ಜವನರನ್ನು ಒಟ್ಟು ಸೇರಾಯರ ಉಪ್ಪುನಂಚಿನ ಬಾರಿ ಮುಖ್ಯ ಮಾಧ್ಯಮ. ಅಂಚಿನ ಕುಣಿತ ಭಜನೆದ ಮುಖೇನನೇ ಈ ಸಲತ ಈ ಕಾರ್ಯಕ್ರಮ ಸುರುತ್ತು ಉದ್ಘಾಟನೆ ಆಪುನ ಸಮಯಡೆ ಶುಭ ಚಾಲನೆ ಪಡೆಯೋಡು ಪನ್ಪುನ ಅಂಗಲಾಪುದಿ ಒಂದು ಪ್ರತಿಷ್ಠಾನ ಐನು ಜೋಡಣೆ ಮಂತದನು. ಇತ್ತೆ ಪುತ್ತಾರದ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಕುಣಿತ ಭಜನಾ ತಂಡೊಡ್ದು ಪೊರ್ಲು ಪುಳಿಕೆದ ಭಕ್ತಿ ಭಾವದ ಕುಣಿತ ಭಜನಾ ಸಮರ್ಪಣೆ ಅವರ ಜೋರಾದ ತಾಟಿ ಬೊಟ್ಟುದು ಎಡ್ಡೆ ಪುನು ಬಯಪುಗ ನನ್ನ ದುಂಬುಗು ವೇದಿಕೆಡು ಕುಣಿತ ಭಜನಾ ಪ್ರಸ್ತುತಿ. जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां, जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां. मुदाकरातमोदकं सदा विमुक्तिसाधकं कलाधरावतंसकं विलासिलोकरक्षकम् अनायकैकनायकं विनाशिते भदैत्यजं नताशुभाशुनाशकं नमामि तं विनायकम्. जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां, जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां. न तेतरातिभीकरं न वोदितार्कभास्वरं न मत्सुरारिनिर्जरं न ताधिकापदुद्धरं सुरेश्वरं निधीश्वरं गजेश्वरं गणेश्वरं महेश्वरं तमाश्रये परात्परं निरन्तरम्. जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां, जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां. समस्तलोकशङ्करं निरस्तदैत्यकुञ्जरं दरेतरोदरं वरं वरे भवक्त्रमक्षरं कृपाकरं क्षमाकरं मुदाकरं यशस्करं मनस्करं नमस्कृतां नमस्करोमि भास्करम्. जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां, जय गणेश जय गणेश जय गणेश पाहि मां, जय गणेश जय गणेश जय गणेश रक्ष मां. Purushottama ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ ಪುಣ್ಯ ಕ್ಷಣ ಪುಣ್ಯ ಕ್ಷಣ ಭೂಮಿಯ ಮಡಿಲಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ ಕಾಡು ಮೇಡು ಝರಿಯು ನದಿಯು ತನ್ಮಯದಲ್ಲಿ ತೇಲಿ ಪಾದಗಳ ಸ್ಮರಿಸುತ್ತಲಿ ಹಾಡಿದೆ ಸವಿಗಾನ. ಪುಣ್ಯ ಕ್ಷಣ ಪುಣ್ಯ ಕ್ಷಣ ಭೂಮಿಯ ಮಡಿಲಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ. ಕೋಟಿ ಕೋಟಿ ಭಕ್ತ ಜನ ಸೇವೆಗಳ ಮಾಡಿ ತವರೆ ಕಣ್ಣನ ಪಾವನ ಸ್ಮರಣೆ ಗೈವುದೇ ನೋಡಲು ಚಂದ. ಗೀತ ಗೋವಿಂದ ಮಧುರ ಜೊತೆಗೆ ಸೋಬಾನೆ ಸವಿಯ ಗಾನ ಆನಂದ ಕೃಷ್ಣನು ಕಣ್ಣ ತುಂಬಲು ಕಂಡೆ ನೆಮ್ಮದಿ ನಾನು. ಪುಣ್ಯ ಕ್ಷಣ ಪುಣ್ಯ ಕ್ಷಣ ಭೂಮಿಯ ಮಡಿಲಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ. ದೂರ ದೂರ ಕಾನನದ ಸಿರು ಮನಸೆಳೆಯುವ ವೇಳೆ ನೀಲವರ್ಣನ ನೀರಜನಬನ ನೀರಾಟದ ನೆನಪು ಕಂಜನಬನು ಎಂದು ನಮ್ಮ ಕಣ್ಣಿನಲ್ಲಿ ಇರುವ ಕಾಣುವ ಕಣ್ಣಿಗೆ ಅಂಧಗಾರನು ಸಂಭ್ರಮ ಸಂತಸ ತರುವ. ಪುಣ್ಯ ಕ್ಷಣ ಪುಣ್ಯ ಕ್ಷಣ ಭೂಮಿಯ ಮಡಿಲಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ. ಮಂಗಳದ ಜಳಕ ಮಾಡೆ ಮಂಗಳ ರೂಪ ಬಾರೋ ಕಾರುಣ್ಯ ರೂಪ ಮುದ್ದಾದ ಕೈಯಲ್ಲಿ ಗಂಧ ಚಂದನ ತಾರೋ ಸುಳಿ ಗುರುಳು ತೂಗಿ ಆಳು ಕೇಶವನೇ ಸ್ವಾಮಿ ಪಾವನನೇ ನಮ್ಮನ್ನು ಬಿಟ್ಟು ಹೋಗದಿರು ಸ್ವಾಮಿ. ಪುಣ್ಯ ಕ್ಷಣ ಪುಣ್ಯ ಕ್ಷಣ ಭೂಮಿಯ ಮಡಿಲಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ ಪುರುಷೋತ್ತಮ ಕೃಷ್ಣಯ್ಯ ಜನಿಸಿದ ಕ್ಷಣದಲ್ಲಿ. मनोजवं मारुततुल्यवेगम् जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि। बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमत्स्मरणात् भवेत्। जय जय हनुमान जय गुरु जय जय पवमान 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 पवन पुत्र हनुमान की जय। ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಧೈರ್ಯಗಳ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಜೈ ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ತುಳಿತ ಬಲಧಾಮ ಜೈ. ಹನುಮಂತ ಜೈ. ಯಮ ರಕ್ಷಿಸೋ ನೀ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯೊಳು ಬಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯೊಳು ಬಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ದಾಸ ಕೇಶವನುತ ಮಾರುತಿ ಮಂತ ಗುಣವಂತ ಮಾರುತಿರಾಯ ಬಲವಂತ ದಾಸ ಕೇಶವನುತ ಮಾರುತಿ ಹನುಮ ದಾಸಾಗ್ರೇಸರ ಜೈ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನ ಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ಅತುಳಿತ ಬಲಧಾಮ ಜೈ. ಹನುಮಂತ ಜೈ. ಯಮ ರಕ್ಷಿಸೋ ನೀ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ಅತುಳಿತ ಬಲಧಾಮ ಜೈ. ಹನುಮಂತ ಜೈ. ಯಮ ರಕ್ಷಿಸೋ ನೀ. ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ.